ಎಂಬತ್ತಕ್ಕೆ ನಮಸ್ಕಾರ. ಕರುಳು ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ್ಲ ಸ್ವಾಗತ. ಅಮ್ಮಸರ ಇತ್ತೆ ಪೋಂದುಲ್ಲೆ ದೂರ ಪಂಡ ಪೋನಾಗ ಪಾತ್ರೆ ಎಂಕ ಅಂತು ಆಪುಜಿ ಇತ್ತೆ ದೂರ ಪೋಂದುಲ್ಲೆ ಪಂಡ ಸ್ಕೂಲು ಪೋಂದುಲ್ಲೆ ಗಾನಲ್ಲಿ ತಂದು ಸೀದಾ ಇತ್ತೆ ಅನ್ನ ಅತ್ತಿಗೆ ನಡೆ ಪೋಂದುಲ್ಲೆ ಎಂಕ್ ಒಂಜಿ ಮಾಮಿ ಇಲ್ಲ ಬೋರೆಂಡು ದಾಯ ಪಂಡ ಅಲ್ಪೊಂಜಿ ಪಿರೋದಿಲ್ಲ ಫ್ರೆಂಡ್ ಇಲ್ಲ ಗ್ರೂಪು ಮುರಾಣಿ ಗ್ರೂಪ್ ತ ಕಾಸ್ಕೊರ್ರೆ ಹಿಂಗೆ ನೆನಪೇಜ್ಜಿ ಸೊ ಈ ಫೋನ್ ಮಲ್ತೋಲು ಗ್ರೂಪ್ ತ ಕಾಸ್ಕೊರ್ರೆ ಪಂಡು ಅಂಚ ದಿನಿತೆ ಐನು ಕಟ್ರೆ ಪೂಡು ಕೊರ್ರೆ ಕಾಸ್ಕೊರ್ರೆ ಗ್ರೂಪ್ ತ ಕಾಸು ಎಲ್ಲ ಕಟ್ಟುವರಿಗೆ ಯಾಕಲಿ ಲೋನ್ ಬೋರ್ಡ್ಗೆ ಸೊ ಅದು ಸೈನ್ ಪ್ರಭಾಕಿ ಇತ್ತನ ಬಂಗಾಪಣತೆ ಲೋನುಗು ಅದಕ್ಕೋಸ್ಕರ ಮತ್ತೆ ಪೋಂದು ನಾನು ಇನ್ನು ಬೇಗನೆ ಪಿದಾಡ್ದೆ ಇನ್ನು ಜಲಕ ಬರ ಅತ್ತಿಗೆ ನಾವ್ಲೆ ಡ್ರೆಸ್ ಪೂರ ಪತ್ತೊಂದೆ ಎನ್ನಲ್ಲ ಬಾಲ್ಯದಲ್ಲ ಪುಯ್ ಅಮಸರ ಕಜ್ಜಿಪುಡ್ದು ಹತ್ರ ಲೇಟ್ ಆಂಡು ಮಧ್ಯಾಹ್ನ ಕಜ್ಜಿಪು ಪತ್ತೊಂಬತ್ತೀನಿ ಅವು ಮಲ್ಪುನಾಗನೇ ಸುಮಾರು ಪಡ್ತಾಂಡು ದೆಂಜಿ ಪತ್ತೊಂಬತ್ತಿತ್ತೇರು ಸುಮಾರು ಪಡ್ತು ಮಲ್ಪುನಾಗ ಬೊಕ್ಕಲ ಅರ್ಧ ಮುಟ್ಟ ಬೈದೇನ ಅಮಸರಡು ಬಾಕ್ಲೆ ಬಣ್ಣತೆ ಗ್ಯಾಸ್ ಬಂದ್ ಮಲ್ದೇನ ಅಂದು ನೆನಪೇಜ್ಜಿ ಅಂಜದು ಪಿರಬಹುದು ತೂದು ಬತ್ತೀನಿ ಗ್ಯಾಸ್ ಬಂದ್ ಮಲ್ದೇನ ಅದು ಸದ್ಯ ಬಂದು ಮಲ್ದೇನ ಓಕೆ ಪೋಯ್ ಇಂಥ ಬ್ಲಾಗ್ ಎಂಚ ಓಪನ್ ಬಂದೆ ಅನ್ನು ಶೇರ್ ಮಲ್ಪೆ ಓಕೆ ಈಗ ನನ್ನ ಸ್ಕೂಲ್ ಉರ್ದುಲೆ ತಂದು ಏನು ಅತ್ತಿಗೆ ನಡೆ ಪೋಂದುಲ್ಲೆ ಅಲ್ಪಡ್ದು ಈ ಬ್ಲಾಗನ್ನು ಕಂಟಿನ್ಯೂ ಮಲ್ಪೆ. ಈಗ ನನ್ನ ಅತ್ತಿಗೆನೆಲ್ಲ ಬಿಡ್ದು ಏನಿತ್ತೆ ತಿರ್ತಿಲ್ಲ ಪೋಂದುಲ್ಲೆ ಅವ್ರೊಂದು ಚಿಕ್ಕ ಸೈಲ ಪಾಡೋಡ್ಗೆ ಅಂಚದು ಯಾನೆಂದಿತ್ತೆ ಯಾರೆಂತೂ ಚಿಕ್ಕಮ್ಮ ಬರ್ಪೇರು 220 ರೂಪಾಯಿ ಕುಡ್ದುಡ್ಪೆ ಅಂದು ಗ್ರೂಪ್ ತ ಕಾಸು ಹಣ ಇತ್ತೆ ಅನಿವಾರ್ಯವಾದ ಹಿಂಗೆ ಪೂಡೆ ಆ್ಯಂಡ್ ಚಿಕ್ಕಗೆ ಸೈನ್ ವಾಡ್ರೆಂಡಿಗೆ ಯಾನ್ ಕಾರ್ಯದರ್ಶಿ ಸೊ ಅಂಚದು ಪಾಡೋಡೆ ಆಪಣು ಪೂಡೆ ಆಪಣು ಓಕೆ ರಪ್ಪ ಪೋದು ಬರ್ಕ ಗಂಟೆ ಆ್ಯಂಡ್ ಒಂದ ಟೈಮ್ ಇಪ್ಪುನು 4:20 5 ಗಂಟೆದಲ್ಲೇ ಬರೋಡು ಏರೇನು ಇನ್ನೊಂದು ಬರ್ತೀನಿ ಬೇ ಏರೇನು ಇನ್ನೊಂದು ಬರ್ತೀನಿ ಏರು ಜುಮ್ಮುಳಿ ಹಾಂ ಅಮ್ಮಡ ಬನ್ನಿ ಯಾನ್ ಬತ್ತೋಕನೆ ಶಾದಿ ಹುಡುಗಿ ಅಂದೆ ಯಾನ್ ತಿರ್ತಿಲ್ಲ ಬೋದು ಬರ್ಪೆ ಗ್ರೂಪ್ದಾಗ ಕಾಸ್ಕೊರ್ರೆ ಓಕೆ ಯಾನ್ ಇತ್ತೆ ತಿರ್ತಿಲ್ಲ ಆಡ್ದೆ ಸೈನ್ ಪಾಡ್ದೆ ಬತ್ತಿನ ಆಡ್ದ ಎಂಚಿನಯ್ಯಾಗ ಮಿಂಟುಗೆ ಏನಾರೇ ತೊಂದಿಲ್ಲ ಚಾ ಯಾನ್ ಚಾ ಬರ್ತಿಜಿ ಯಾನ್ ಬರೋಡ್ ಯಾನ್ ಬತ್ತಿ ಬಕ್ಕ ಚಾದಿಲೆ ಬಂತೆ ಯಾನ್ ಏನ ಗೊತ್ತನೆ ನನ್ನ ಪಂದು ತಿರ್ತಿಲ್ಲ ಮಿನಿ ಚಾದಿ ಏನ ಬಂದ ಇನ್ ಡಿಲ್ಟ್ ಮಲ್ತೆ ಮೆಸೇಜ್ ಡಿಲ್ಟ್ ಮಲ್ದೆ ನೀರೇ ಕಡಪು ದಿನ ಅಲ್ಲ ಒತ್ತಿರ್ ಅಲ್ಲ ಅಲ್ಲ ಒತ್ತಿರ್ ಡ್ಯಾನ್ಸರ್ ನಕ್ಲು ಬತ್ತಿರ್ ಮಲ್ಲ ಇತ್ತು ಜಸ್ಟ್ ಚಾ ಏನ ಹತ್ರ ಜಸ್ಟ್ ಚಾ ಏನಾದ್ರು ಯಾನ್ ಚಾ ಯಾನ್ ಬಾಯ್ ಬಾಡ್ದ ಅಂಜ ಓಕೆ ಚಾ ಪಡ್ದೆ ಅಂತಿಕ್ವೆ ಇಲ್ಲಿ ಅಂತ ಬೇಗನೆ ಡ್ಯಾನ್ಸ್ ಶುರು ಮಲ್ತ ದಯಬಂಡ ಅಕ್ಲೆ ಪೋರೆತ್ತನ್ಗೆ 5 ಗಂಟೆ ತುಂಬು ಮಲ್ತದ ಆವಡೊಂದು ಸೊ ಅಂಚನೆ ಬೇಗ ಮುಗೀತಾ ಬಟ್ ಮೂಲೊಂಜಿ ಇನ್ಸಿಡೆಂಟ್ ನಡತಡೆ ಮಿಂಟು ನೊಂಜಿ ಕಿವಿತ ದಕ್ಕದ ಪಾಡ್ ಬೈದಿ ಪಾಪ ಆಯನ ಕ್ಯೂಟ್ ತುಲೆ ಏಸು ಕ್ಯೂಟ್ ಪನ್ಪೆಯೇ ಓಲ್ ದಕ್ಕದ ಪಾಡ್ದೆ ಎಂದು ಪೊಯ್ ಎನ್ನಿಕ್ಲೇಕೆ ಏನು ಪಾವೆ ದಾದಾ ಪಂಡೆ ಬಾಬಾ ಇಡಲೆ ಏಡ ಬಂಡಾರಿ ಇಡಲ್ಲ ಅಪ್ಪೋ ಓಲ್ ಇಡಬಲಿ ದಾದಾಂಡೆ ಸ್ಕೂಲುಡು ಹಾಂ ಕೆಬಿ ತೊಗೊಂಡಿರ್ನಾ ಎಂಚ ತಾಲಿ ನಾವು ಇರೇ ಗೊತ್ತಾಯ್ಜ ಎಂಚ ಏನ ವಿದ್ಯುನ ಕಡ ಪಂಡಾರೆ ಇಡಲ್ಲ ಅಪ್ಪೋ ಅಂತೆ ಫೋನ್ ಮಾಡ್ತೆ ಅಂದಿಗೆ ಬಿಟ್ಟಿಕ್ಕಿತ್ತನತೆ ಅವು ತಿರ್ತ ಕೈ ತಾಳ್ಗೆ ರಿದ್ದಿನ ಗಡ್ಡ ಬಂಡೆಗೆ ಪೆಜ್ಜಿದ್ದು ಗೊತ್ತ ನಾಣ್ಣ ಅದಿಕ್ಕಿದ್ದಿಗೆ ರಿದ್ದಿನ ಗಡ್ಡ ತಾಳ್ದು ಪೆಜ್ಜಿ ಬಂಡೆಗೆ ಆಯ್ ಬೈಯಡೆ ಬರ್ತೀನಿ ಶಾಲೆ ಬರ್ತೀನಿ ಅಂದೆ ಅಂದಿಗೆ ತೂತೀನಿ ಇತ್ತೆ ಹೆಂಗ್ ಬಂದು ಬರ್ತದೆ ಬಿಸಿ ಇತ್ತೆ ಅಂದು ಎಣ್ಣೆ ಚೂರು ಅಂದೆ ಅತ್ತೆ ಎಲ್ಲ ಕಾಂಡ ಚೂರು ಸರಿ ಸರಿ ಅಂದವ್ಯ ಆಯೆ
ಕೈಟ್ ಇಂಚೊಂದು ಮಲ್ತನಾಗ ಬತ್ತನ್ಗೆ ಕೈಟ್ ಮಿಂಟು ರಡ್ಡಲಜ್ಜಿ ಮಿಂಟು ಇಡಲಗೆ ಅಂದವೇ ಎಂಕುಲಿತ್ತ ನಾಡೋಂದಿತ್ತ ಮೂಲೆ ಒಲ್ಲ ತಾಳ್ನಿಂದ ಅದಗಾಯ ಪಂಡೆ ಎಂಕ್ ಶಾಲೆ ತಾಳ್ದಂಡು ಕೈಟ್ ಬತ್ತನೆ ಅಂದ್ರೆ ಇದ್ದಿಡ ಪಂಡೆ ಹಾ ವಾ ಸರಿ ಸರಿ ಏರ ಓಲ್ ಬಿಡ್ದು ಬೈದಾರೆ ಅಪ್ಪ ದಯಗೆ ಶಾಲೆ ಇಟ್ಬಿಡ್ದು ಬೈದಿನಿ ಇಡಲಗೆ ಹಾ ಇಡಲಗೆ ತುಕ ತೂಪೇನು ತುಕ ಏನು ತುಕ ಸಾರಿ ತುಪ್ಪ ಇಡಲೆ ಇಡೆ ಬಲ್ಲ ತೋಜು ಜಿಡಲ್ಲ ತುಕ ವಾಕೆ ಬಿತ್ತ ಮುಂದಕ್ಕೆ ಬಿತ್ತಜ್ಜ ಮುಂದಕ್ಕೆ ಬಿತ್ತ ತುಕ ಈ ಸೈಡ್ದ ಓ ಈರ್ ಪತ್ತೊಂದಿತ್ತಾರ ಏನ ಮಲ್ತಾರ ಈರ್ ಅಪ್ಪ ಏನ ಮಲ್ತಾರ ಎಂಚ ತಾಲಿನಿ ಕೈಟ್ ಬತ್ತನ್ ತೋಜೋಡು ಓಲ್ದಿತ್ತಾರ ಈರ್ ಕೈಟ್ ಬತ್ತಿನ ಅಂಗನವಾಡಿ ಒಲ್ಪದಿತ್ತಾರೆ ತಾಲುಂಡ ತಾಲುಂಡ ನಿಮ್ ಈ ಅಂಡ ಸರಿ ಮಲ್ಪಲೆಂದು ಚೂರು ಒಂದು ಬತ್ತಿಲಕೊಂಡು ಎದುರು ಬತ್ತಿಲಕ ಅವು ಸಂತೆದ ಬೈನತ್ತಾವ್ ಬಂಗಾರದ ನಬೆ ಓ ಓ ಇತ್ತೆ ಪೊಪ್ಪ ಗೊತ್ತ ಅಂಡ ಮಿಂಟು ರಿದ್ದಿನ ಗಡ್ಡನ ಏರ್ಪುರ ಎತ್ತೇರು ಬೊಕ್ಕ ಶಿಯಡ ಬಂಡಾರ ದಾನೆ ರಿದ್ದಿಡ ಬಂಡಾರ ಇರೇಗ ಉಂಡತೆ ಅಮ್ಮಡ ಬತ್ತಿಲಕನೆ ಪಂಡ್ರ ಬಲ್ಲಿತ್ತನಾ ಇರೇಗ ಅಮ್ಮಡ ಬತ್ತಿಲಕನೆ ಪಂಡ್ರ ಬಲ್ಲಿತ್ತನ ಕೇಬಿತ ದಕ್ಕಬೋತನೊಂದು ಇತ್ತ ಮಲ್ಲ ಒಂಜಿ ಇಂದು ಆತಂಡ ಹಾ ಮಿಂಟುಲಿನ ಕೆಬಿತ ದಕ್ಕಬೋತುಂಡು ಅತ್ತೆ ಮಿಂಟು ಓ ನನ್ನ ಅಜ್ಜಿ ಮಿಂಟುಲಿಗೆ ನನಗೆ ಅಜ್ಜಿ ದಾದನ್ ಬುನಿಯಾ ಮಿಂಟು ಮಿಂಟುಲಿ ಕನ್ಯಾ ಕೆಬಿತಜ್ಜಿ ಮಿಂಟುಲಿನ ನಿಕ್ಕ ನೆರ್ತಿಜೇರು ನಿಕ್ಕ ರಡ್ಡು ಪೆಟ್ಟು ಬೂಡ್ದುಂಡು ಅತ ಕ್ಲಿಯರ್ ಅದು ಪನ್ನೊಂದುಲ್ಲೆ ಅಂಗನವಾಡಿ ದಕ್ಕದ ಬೋತುಂಡು ಪಂಡು ಅಂಚದು ನೈಟ್ ಪೂರ ಲೈಟ್ ಬಾಡ್ದ ನಾಡ್ನ ಪೂರಲ್ಲ ಶೈನಿಂಗ್ಗೆ ತೋಜುಂಡು ಅಂಚದು ಇತ್ತ ತಿಕ್ಕ ಅಂದೆ ಏನ ಇತ್ತಂಡಲ್ಲ ಮತ್ತೆ ನಾಡ್ನೇ ಬತ್ತೀನಿ ಅತ್ತಿಗೆ ನಾಡೊಂದುಲ್ಲೆ ಅವಳು ತೋಜುಜಿತ್ತೆ ಅಂಗನವಾಡಿ ಪೂರ ಫೋನ್ ಮಲ್ತಂಡು ಅದನ್ನ ಐನೇ ಬರೋದಿಲ್ಲ ಅಂಗನ್ ಜೋಕ್ಲೇನ ಅಮ್ಮನ್ ಬೇ ನಿನ್ನ ಇತ್ತೆ ಪಪ್ಪ ರೋಡು ದಕ್ಕೆ ಒಂದ್ ಪೇರು ಅಂಗನವಾಡಿ ಬಿರ್ಕಂಡ್ ಬಂಡೆ ಬುಡು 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 ಇಂಚದ ಏರೆ ವೃದ್ಧಿಡ ಕೊರಿಯರ ವೃದ್ಧಿಡ ದಾದ ಕೊರಿಯರ್ ಎಂಚ ಕೊರಿಯರ್ ವೃದ್ಧಿಡ ಇಂಚ ಲೂಸ್ ಆದಿತ್ತನೆ ದಾದ ಅಂಡ್ ಇನ್ಯಾನ್ ಮಿಂಟುನ ವಿಡಿಯೋನೇ ಮಂದಿಜಿ ಗೊತ್ತೇಜ್ಜಿ ಮಾರಾಯ ಮಿಂಟುನ ಕೆಬಿತ ಉಂಡ ಅವಲ್ ದಕ್ಕದ್ ಬೋತನ ಮೂಲ್ ದಕ್ಕದ್ ಬೋತನ ಅಂದೆ ಅಂದೆ ಬಾಯ್ ಮಿಂಟುಲಿ ಬಾಯ್ ಮಿಂಟುಲಿ ಬಾಯ್ ಮಿಂಟುಲಿ ಬಾಯ್ ಎಂಗೆಲ್ಲ ಫೋನ್ ಮಲ್ಪ್ಲೆ ಕೆಬಿತ ತಿಕ್ಕಂಡ ಫೋನ್ ಮಂಪುಲೆ ಅವೇ ಕೆಬಿತ ಜಿಂದ ಬೋರ್ ತೋಜುನಿಯ ಮಿಂಟುಲಿಗೆ
ಅಂದು ಒಂದು 5 ವರ್ಷ ಮುಟ್ಟ ಬೊಕ್ಕ ಅಂಡಲ್ಲ ಮಲ್ಲೆ ಬಾಯ್ ಒಂದು 2ನೇ 3ನೇ ಮುಟ್ಟ ಬರೋಡು ಕೇಳಿ ಲಾಯ್ಕ್ ಹಾಕೊಂಡು ಹಿಂಗಲ್ಲ ಕೆಲವು ಮೂಜಿನ ನಾಳೆ ಜೋಪನಕ್ಕೆ ಬಿಟ್ಲು ಬಾಯ್ ಬಾಯ್ మింటున చెప్తున్నాడు పాక పొత్తాండు పడ ఇంగ్లీష్ ఆర్ గుర్తించాడు పడ జోకులు ఎంచిన పన్ప అవులు దక్కుపోతుండు మూలు దక్కుపోతుండు జోకుల నంబర్ యాపుజಿ ಪಂಡ ಅಕ್ಲೆ ಗೊತ್ತೇ ಎಪ್ಪುಜಿ ಪಾಪ ಅಂಚಾದು ಎಂಗ್ಲು ಸುಮಾರು ಅಲ್ಪ ನಾಡಿಯ ಬಟ್ ಆಯೆ ಕೂಡ ಕೇನಾಗ ಪಣ್ಣದುಲ್ಲೆ ಅಂಗನವಾಡಿ ದಕ್ಕಿపోతుండమ్మ ಪಂಡು ಅಂಚಾದು ಅಂಗನವಾಡಿ ದಕ್ಲೆ ಫೋನ್ ಮಲ್ತಂಡು ಐದು ಒಕ್ಕ ಕಾನ್ಫಿಡೆಂಟ್ ನಾಡು ಪಂಡ ಆಯೆ ಗಡಿ ಐನೆ ಪನೊಂದುಲ್ಲೆ ಅಂಚಾದು ಅವಲೆ ಇಪ್ಪು ಪಂಡು ಅಂಚಾದು ಎಲ್ಲ ಕಾಡೆ ನಾಡು ದೀಪ ಪಂತೇರ ಅಲ್ಪ ಇತ್ತಂಡ ತೂಕ ಎಲ್ಲ ಏನಂದೆ ಅಂತ ಶೇರ್ ಮಲ್ಪುವೆ ಓಕೆ ಅಲ್ಪರ್ದು ಸೀದಾ ಗ್ಯಾಸ್ ಪಾಡ್ರೆ ಅಂದು ಪೆಟ್ರೋಲ್ ಪಂಪ್ ದಾಡಿ ಬತ್ತ ಮಂಜರ್ ಪಲ್ಕೆಗೆ ಮಂಜರ್ ಪಲ್ಕೆಡ್ ಮಾತ್ರ ಒಂಜಿ ಗ್ಯಾಸ್ ಒಂಜಿ ಪೆಟ್ರೋಲ್ ಪಂಪ್ ಇಪ್ಪು ಬೊಕ್ಕ ಒಳ್ಳೆ ಇಚ್ಚಿ ಇಜ್ಜಿನ ಸೀದಾ ಡೈರೆಕ್ಟ್ ಪಡುಬಿದ್ರೆ ಬೋಡು ತುಂಬ ಮಸ್ತ್ ಬಂಗ ಉಂಟು ಇತ್ತೆ ಒಂಜಿ ಮುಲ್ಪ ಮುಟ್ಟಡೆ ಆದ ಗ್ಯಾಸ್ ಒಂಜಿ ಬಾರಿ ಖುಷಿ ಆತನ ಬೇರೆಗ್ಲ ಓಕೆ ಅಲ್ಪಡ್ದು ಸೀದಾ ಯಾನ್ ಮೆರಡ ಪಂತಿನೇ ಇಜ್ಜಿ ಆರೇ ಪಾಪ ಕೋಡ್ದ ಎನ್ನುದುಂಡತೀನಿ ನಾನು ಆಮ್ಲೆಟ್ ಅಂಗಡಿಗೆ ತಂಬೇರು ನಿಜವಾದ ಇಂಕು ಖುಷಿ ಆಂಡ್ ಮಸ್ತ್ ಬೇಜಾರ್ಲಾಂಡ್ ಪಾಪ ತೋಜಿನಾರೇನು ತೂನಾಗ ಪಾಪ ಹಾಫ್ ಬಾಯ್ಲ್ಡ್ ಎಗ್ ಬಾಯ್ಲ್ಡ್ ಎಗ್ ಫಸ್ಟ್ ಪಂಡ ಗಹನಗೆ ಬಾಯ್ಲ್ಡ್ ಎಗ್ ಇಷ್ಟ ಹಾಕೊಂಡು ಅಂಚಾದ ಬಾಯ್ಲ್ಡ್ ಎಗ್ ಆರ್ಡ್ರ್ ಮಲ್ತೇರು ಐದು ಬೊಕ್ಕ ಆಮ್ಲೆಟ್ ಗಹನಗೆ ಕೂಡ ಆಮ್ಲೆಟ್ ಬೋರ್ಡ್ ಬಂಡೆ ಸೊ ಆಯ್ಗ್ಲೆಂಗ್ಲ ಕೂಡ ಆಮ್ಲೆಟ್ ತೆತ್ಕೊರಿಯರು ಪಾಪ ನಿಜವಾದ ಹಿಂಗೆ ಬೇಜಾರ ಅಂಡ್ ಯಾನ್ ಆಮ್ಲೆಟ್ ಅಂಗಡ್ದ ಎದುರು ಉಂತಾನಗನೆ ಬಂಡೆ ಬುರ್ಚಿ ಪೋಯಿ ಬಂದು ಬುರ್ಚಿ ತಿಂದೆ ಪೋಯಿ ಬಂದು ಪಾಪ ಅಲ್ಲೇ ತೊಂಬತ್ತೇರು ಹೆಂಗೆ ನಿಜವಾದ ಖುಷಿಲಾಂಡ್ ಒಂಜಿ ಮೀಟ್ ಬೇಜಾರ್ಲಾಂಡ್ ಮೂಲಂಗಡ್ ಆಮ್ಲೆಟ್ ತಿಂದರೆ ಮಸ್ತ್ ಖುಷಿ ಆಪುಂಡು ದಾಯೆ ಪಂಡ ಒಂಥರ ಸ್ಪಾಂಜಿ ಪ್ಲಫಿ ಟೈಪ್ ಆಮ್ಲೆಟ್ ಬರ್ಪುಂಡು ಇಲ್ಲರ್ ಮಲ್ತ ನಂಚ ಅದನ್ನ ಟೇಸ್ಟೇ ಬರ್ಪುಜಿ ಅವು ಏನಂದು ಗೊತ್ತುಜ್ಜಿ ಮುಲ್ಪ ರುಚಿಲು ಒಂಥರ ಜಾಸ್ತಿ ಬರ್ಪಿನಿ ಅವು ನಮ್ಮ ಕಾಸು ಕೊಡ್ದು ತಿಂದ ಅಂದು ರುಚಿ ಜಾಸ್ತಿ ನಮ್ಮ ಇಲ್ಲಲ್ ಮಲ್ತ ನಾವು ಧರ್ಮದತೆ ಅದು ತೆತ್ತಿ ಕಾಸು ಕೊರ್ಪು ನಂಚತ್ತು ಆಂಡಲ್ಲ ಅವು ಕಾಸು ಕೊಡ್ದು ಅಲ್ಪ ಕುಲ್ದು ತಿಂಪಿನ ಒಂಜಿ ರುಚಿಯೇ ಬೊಕ್ಕೊಂಜಿ ಅನುಭವ ಟೇಸ್ಟ್ ಒಂಥರ ಡಿಫ್ರೆಂಟ್ ಆದಿಪ್ಪುಂಡು ಅಂಚದು ಏಪಲ ಪಿದೆ ಬತ್ತು ತಿಂದ ಐತೊಂಜಿ ರುಚಿ ಜಾಸ್ತಿ ಆಪುಂಡು ಕಾಸು ಕೊಡ್ತು ತಿಂದಂಡ ಪನೊಲಿ ಆತೆ ಓಕೆ ಕೋಲ್ಡ್ ಹೊಡ್ದು ಸೀದಿಲ್ಲ ಬತ್ತ ಓಕೆ ಇತ್ತೆಲ್ಲಾಗ ಬತ್ತಿನ ಹತ್ರ ಇತ್ತೆಲ್ಲ ಬತ್ತದು ಸುಮಾರು ನನ್ನ ವೇಳೆಣ್ಣು ಎಲ್ಲ ಕೆಡ್ಡಾಸಗೆ ಸೊ ಅಂಚದು ಅಮ್ಮ ಪಂಡೇರಿ ನನ್ನ ಅಡ್ಡೆ ಮಲ್ಪುಂದು ಯಾನ್ ಅಮ್ಮ ಪಂಡಿಜಿಂದಲ್ಲ ಯಾನ್ ಅಡ್ಡೆಗೆ ಅರಿ ಪಾಡ್ದಿತ್ತೆ ಯಾನ್ ಕಾಂಡೆ ಅರಿ ಪಾಡ್ದೆ ನಲ್ಲ ಈತ ಗಂಟೆ ಆತ ನಿಂತ್ಕೊತಾನೆ ಹೆಣ್ಮ ಕರೀಂಡ್ ನನ್ನ ಕಡೆ ರೆಪಾಡೋಡು ಉರ್ದುಲ ಅರಿಲ್ಲ ಅರೆಬಲಂದೆಲ್ಲ ಪಾಡ್ದೇನೆ ಇಡ್ಲಿ ಮಲ್ಪುಗಂತ ತಂದಿತ್ತೆ ಕಾಂಡೆ ಅಂಚಾದ ಆಯ್ಕೆ ದೋಸೆ ಮಲ್ಪೊಡ್ಗೆ ಅಂಚಾದಿತ್ತೆ ಕಡೆದಿಯೋಡು ಯಾನ್ ಮಿಕ್ಸಿಡೆ ಕಡೆಪಿನಿ ಮಿಕ್ಸಿಡೆ ಈಸಿ ಹಾಕೊಂಡು ದಯಪಂಡ ಗ್ರೈಂಡರ್ ಯಾನೆ ಕಡೆ ಅಮಸರಡು ಬುಡ್ದು ಬೋತಿನ ಗ್ರೈಂಡರ್ಲ ದೆಕ್ಕೀಜಿ ನಾನು ತೆಕ್ಕೋಡು ಪೂರ ಸಿಂಕಡು ರಾಸಿ ಉಳ್ದು ಏನ ಕಡೆ ಅಂತುಂಡ ಗ್ಯಾರಂಟಿನೇ ಇರ್ತಾರೆ ರಾತ್ರಿ ಸಿಂಕಡು ಒಂದು ಪಾಡ್ರೆ ಬಲ್ಲಿಗೆ ಬಾಜನಪುರ ದಯಪಂಡ ಸಾಲ ಹಾಕೊಂಡ್ಗೆ ಅಂಚದ ಎಂಗ್ಲೆ ಆಲ್ರೆಡಿ ಸಾಲ ಉಂಡು ನನ್ನ ತೆಕ್ಕೊಡು ಬಾಜಂದುಂಡರಿಕ್ ಮಸ್ತ್ ಕೊಪ್ಪಾರ್ಕೊಂಡು ಸಿಂಕಡು ಬಾಜನದುಂಡ ಅಂಚ ಕಜಿಪ್ಪು ಮಲ್ದೆ ಯಾನು ನಿಜವಾದ ಅಂಕ ಕಜಿಪಿ ಹೆಚ್ಚು ಆತನಂದೇ ಗೊತ್ತುಜ್ಜಿ ನನ್ನ ತೂಡು ಅಮಸರ ಮಲ್ತಿದ್ದು ಗೊತ್ತೆ ದೆಂಜಿದ ತುಕ್ಕ ದೆಂಜಿದ ಕಜಿಪು ಬೆರಕೆ ಬಾರ್ದು ನಾ ಲಾಯ್ಕ್ ಆತು ಮಾರೆ ಉಲ್ಪನೆ ಹಾಕೊಂಡು ಬೆರಕೆ ಬಾಂಡ ಇದು ಕೂಡ ಒಂಚೂರು ಮಲ್ಪೋಡು ಓಕೆ ಕೂಡ ಏನು ಗ್ಯಾಸ್ ಗೊತ್ತಾಯ್ತದೆ ಕೂಡ ಯಾನು ಒಂಚೂರು ಬೆಚ್ಚ ಮಲ್ಪರ್ದು ಏಕಜಿಪ್ಪು ಬೊಕೊಂಜಿ ಯಾನ್ ಕೂಡ ನೀರೆಕರೆದ ವಿಷಯ ಪಾಡ್ದಿತ್ತೆ ಒಂಜಿ ಕಮಿಟ್ ಬತ್ತಿತ್ತು ನನ್ನ ಅತ್ತಿಗೆಡ ಗಲಾಟೆ ಆತನ ಬಂದು ಅಂಚಿನ ಬರೋದು ಆಲೆಜ್ಜಿ ಯಾನ್ ಪನ್ನಿ ನಿಜವಾದ ನಮಕ್ ಸಂಬಂಧ ಇರ್ತಲ್ಲ ಐತೆ ನಮಕ್ ಈನಲ ಒಂಜಿ ಈನಲ
ಆರೋಗ್ಯದ ಸಮಸ್ಯೆ ಆಂಡ ನಮ್ಮ ಬರ್ಪಿನಿ ನಿರೆಕರೆ ತಪ್ಪಲೆ ಬೊಕ್ಕ ಸಂಬಂಧದಕ್ಲಿಗೆ ಫೋನ್ ಮಲ್ತಿ ಬೊಕ್ಕ ವಿಷಯ ಗೊತ್ತಾಪಿನಿ ಫಸ್ಟ್ ಗೊತ್ತಾಪಿನಿ ನಿರೆಕರತೆ ಸೊ ನಾನು ಇಟ್ಟು ಬನ್ನಿ ಎಂಕ್ ಏರ್ಲ ಏನೆಲ್ಲ ವಲ್ದಿಜೀರು ಜಸ್ಟ್ ಏನು ಪಾತೆರಗೆ ಪನ್ನಾಗ ಅಂಚಾಯಿ ಅವು ವಿಷಯ ಬರ್ತೀನಿ ಆತೆ ದಯಪಡ ಎಂಗ್ಲಿಗೆ ಅರಿಲ ಇಜ್ಜಿ ಅರಿಲ ಎಂಗ್ಲಿಗೆ ಬೇತಕ್ಲೆ ಕೊರ್ನಿ ಅಂಚದ ಆ ವಿಷಯಕ್ಕೆ ಬರ್ತೀನಿ ಎಂಗ್ಲ ಫ್ಯಾಮಿಲಿ ಡೇರ್ಲ ಏನು ಮಲ್ದಿಜೀರು ಅಂಚ ಓಕೆ ಯಾನ ಈ ಬ್ಲಾಗ್ ನಾನು ಎಂಡು ಮಲ್ಪ ದಯಬಂಡ ಅರಿಕಡೆ ಅರೆಂಡು ಅರಿಕಡೆದಾದ ಬೊಕ್ಕ ಒಣಸ್ ಮಲ್ಪುನು ಅಂಚಾದ ನನ್ನ ದಾಲ ಇಜ್ಜಿಂದ ಇನ್ನುವೆ ಪಾತಾರೆ ಓಕೆ ಎಂತ ವ್ಲಾಗ್ ಪಾಪ ನಿಂಟು ಮಾತ್ರ ಪಾಪ ಮಸ್ತ್ ಬೇಜಾರಾತನಾಗ ಕಿವಿತ ತೆಗೆದು ಹೋಗಿನೇಕ ನಾನು ಆಯ್ನ ಪೊಪ್ಪ ಬತ್ತದು ಪಂಡ್ರಂಡಾಗ ನಾನು ಈನ ಅಪ್ಪಣದು ಗೊತ್ತಜ್ಜಿ ತೂಕ ಹೆಲ್ಲೆದ ವ್ಲಾಗ್ ಆಯ್ನ ಕೇನುವ್ಯಾನ ಆಯ್ನ ಪೊಪ್ಪದಾದ ಬಂಡೇರು ಬಂದು ಇನ್ನಿದ್ದ ವ್ಲಾಗ್ ನಾನು ಎಂಡ್ ಮಲ್ಪ ಇಂಥ ಈ ವ್ಲಾಗ್ ಇಷ್ಟ ನನಗೆ ಲೈಕ್ ಆಗಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಆಗಲಿ ನಮಸ್ತೆ.